ಸೊಲು ಮೇಲೆ ಮಾತಿರೆಗ್ಲ ಎಲ್ಲ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಒಂದೊಂದು ಗುಲಾಬಿಯದ ಪುರ್ಲುಂಡು, ಒಂದೊಂದು ಪೂತುಲೆ ಬಾರಿ ಪುರ್ಲುಂಡು, ನಾಳೆ ಎಸಳು ಮಲ್ಲಿಗೆದೆಲ್ಲ ಕಾನುಂಡು ಗಮ್ಮತ್ತು ರಾಶಿ ರಾಶಿ ಉಂಡು. ಏತು ಪುರ್ಲು ಅರಳದುಂಡು, ಒಂಜೇ ದಿನಟ್ಟು ಏತು ಪೂ ಅರಳದುಂಡು. ಬೀಕ ಉಂಡು ರಾಶಿ. ಪಚ್ಚೆ ಪಜಿರು ಸೂಪರ್ ಉಂಡು. ಅರೆಗರಡು ಪೂರ ಅವನ ನುಂಗುದು ಪೋದಿಪ್ಪುಂಡು. ಯಾನು ಎನ್ನ ಎಲ್ಲಿಯದೊಡ ಮನೆಯಲ್ಲಡೆ ಪೋದಿತ್ತೆ ಎನ್ನ ಮಗೆಲೆ ಎಲ್ಲ ಅಪ್ಪಲೆ ಎಲ್ಲ ಪೋಯಿನ ಅಲ್ತು ಬನ್ನಗೊಂಜಿ ಬೇವ್ರದ ಗಿಡ ಪಾತೊಂದು ಹತ್ತು ಕೇಂದ ಏನು ಅಪ್ಪು ಪತೋನು ಪೋಂದುಲ್ಲೆವಲ್ಲ ಎದುರು. ಒಂದೊಂಜಿ ಮಜ್ಜಿಗೆ ಸೊಪ್ಪು ಶೀತಕ್ಕೆ ಪೂರ ನೆತ್ತ ಕಷಾಯ ಮಲ್ತು ಬರ್ಪೇರಿಗೆ ಪರಿಮಳ ಉಂಡು. ಕುಚ್ಚೆದು ಪುರ್ಲುಂಡು. ಒಂದೊಂಜಿ ಪಕ್ಕಿ ಇಟ್ಟಲೆ ನೆತ್ತ ಬೀಲ ರಡ್ಡಿಂಚ ಕವಲ ಅದು ಆಯ್ತು. ಒಂಜಿ ಕತೆ ಉಂಡು ನನರ ಪಂಪೆ ಪೋಂಡು. ನುಗ್ಗೆ ಸೊಪ್ಪು ಗಮ್ಮತ್ತುಂಡು ಇಲ್ಲಾಳು ಒಂಜಿ ಗೆಲ್ಲು ಕಟ್ತೇರು. ನುಗ್ಗೆ ಸೊಪ್ಪು ಜಂತು ಹುಳಕ್ಕೂ ಭಾರಿ ಅಡ್ಡ ಮರ್ದು ನುಗ್ಗೆ ಸೊಪ್ಪುದ ಚಟ್ನಿ ಸಾರು ಮಲ್ತು ಪಂಡ ಮಲ್ತು ತಿನ್ನಂಡ ಜಂತು ಹುಳ ನಿವಾರಣೆ ಅಪ್ಪುಂಡಿಗೆ. ಸುದಕ್ಕೆ ಭತ್ತ ನೀರು ಎತ್ತು ಸೋಪುಂಡು. ಅದೇ ನೀರೇ ಇಜ್ಜಾಂಡೆ ನುಂಗುದು ಪೋದಿತ್ತಲ್ಲಿ ಕ್ಲೀನ್ ನೀರು ಬರೋನು. ಒಂಜಿ ಮಲ್ಲ ತಿರ್ತುಡುಂಡು ಒಂದು ಅಂಚಿ ಇಂಚಿ ರಡ್ಡು ಕಲ್ಲು ನಡು ಉಟ್ಟು ಓಪನ್ ಮಾಡ್ತು. ಮತ್ತೆ ನೀರು ಅಂತ ಜಾಸ್ತಿ ಉಂಡಿತ್ತು. ನೋಡರ ನೀರಿಜ್ಜದ್ನಪ್ಪಾಗ ನಡೆದ ವಿಡಿಯೋ ಪಾಡ್ದಿಟ್ಟೆ ಅಲ್ಲ ಚೂರ್ಲಾ ನೀರಿತ್ತು. ನಾನು ತಿರ್ತಡಿಲ್ಲ ನಮಗೆ ಇಲ್ಲಿ ತಿರ್ತಡಿ. ಹಾಯಿ ಮಾಡ್ಕೊಂಡಲ್ಲೇ ತಿಪ್ಪಿರ ವಾಪಸ್ ಕೊಡತ್ತಾ ಮುಂಚೆ ಅನ್ನಗುತ್ತಂಡೆ ಕಣಿವೆ ಕಡತ್ತಿಲಕ್ಕ ಕಣಿವೇನು ದಾಂಟಿಲಕ್ಕ. ಜಾಗ್ರತೆ ಅವರು ಭಾರಿ ಜಾಗ್ರತೆ ಅವರು ಅಂತ ಅಂದಿತ್ತಿಲ್ಲ ಪಾದೇನೆ ಒಂಥರ ಒಂದು ಚೂರು ಜಾರ್ನ ಮೀನು ಜರ್ರ ಜಾರ್ದು ಬೂರ್ನಕ್ಕೆ ಮಲ್ಲತ್ತೆ ಹಿಂಗೆ ಆಕಾರ ನೆಜ್ಜಿ ಸೇಫ್ ಜೊಂಜಿ ಪಾದ ಕಲೆಲ್ಲ ಸೇಫ್ ಇಜ್ಜಿ ಭಾರಿ ಜಾಗ್ರತೆ ಅವ್ರದ್ದು ಗೊತ್ತಿ ಜನ ಕೂಡ ಬರ್ತಂಡ ಒಬ್ಳಿಗೆ ಮಾಮೂಲಿ ಅಭ್ಯಾಸ ಆಡ್ಬೇಕು. ನಾನು ವೀಡಿಯೋ ಎಡಿಟ್ ಮಾಡ್ಕೊಂಡು ಬರ್ಸ ಬರೋನಿತ್ತು ನನಗೆ ಗೊತ್ತಾಯಿಸಿ ಅಂಚದ ಅವೇ ಸೌಂಡ್ ಕೇಳೊಂದು ನಾನು ಪಾತ ಇರ್ಕೊಂಡು ಕೇಳೊಂದು ಇಜ್ಜಿ ಮೀನುಂಡು ಮೀನಿಗೆ ನಮಗೆ ಸೇತುವೆ ಕರ್ತೊಂದಿರಲಿ ಸುದ್ದಿ ನೀರು ಗೊಬ್ಬನ ಯೋಕ್ಲೆಗೆ ನೀರು ಗೊಬ್ಬನ ಬಂದ ಭಾರಿ ಮರಲಿ ಇಂಕ್ಲೆಗ್ಲ ಭಾರಿ ಮರಲಿ ಇಟ್ಕೊಂಡು ಇರ್ಲಿಕ್ಕೆ ನಾವು ಸುದಕ್ಕೆ ಬರ್ತಾನ ನೀರು ಗೊಬ್ಬನ ಮಕ ತುದೆ ಕಡಪ್ನಂದ ಉಲ್ಪಾಲ್ನ ತುದೆ ಕಡತು ಪಾರೆತ್ತಂಡ ಮರಿಲಡು ಭಾರಿ ಜಾಗ್ರತೆಡು ಕಡಪುಡಪುಡು ನೀರು ಬಂದಾಗ
ಪೂರ ತೂದು ಒಂಜಿ ಗಟ್ಟ ಸೈಡ್ ಬರ್ಸ ಬತ್ತಂಡ ನಮ್ಮ ಊರುಡು ಬರ್ಸ ಇಜ್ಜಿಂಡ ಗಟ್ಟ ಸೈಡ್ ಬರ್ಸ ಬತ್ತಿತ್ತಂಡ ನಮಗೆ ಗೊತ್ತಾಪುಜಿ ನಮ್ಮ ಊರುಡು ಬರ್ಸ ಇಜ್ಜತ್ತ ಅನ್ಪಂದು ಒಂಜಿ ವೇಳೆ ಕಡತದ ಪೋಪ್ನ ಪೊರ್ತುಗು ಮಿನಿ ಸಡನ್ ಅದು ಗಟ್ಟ ಸೈಡ್ ಬರ್ಸ ಬತ್ತಿತ್ತಂಡ ತೀರ್ಥ ನೀರು ಬರ್ಪುಂಡು ಒಂಜಿ ವೇಳೆ ಅಂಚ ಬತ್ತುಂಡ ನಮಕ್ ಗೊತ್ತಾಪುಜತ್ತ ನಮ್ಮ ಸಡನ್ನ ಕಡಪುವ ಒಂಜಿ ವೇಳೆ ಅತನಗನೆ ನೀರು ಬತ್ತುಂದಾಂಡ ಒಂಜಿ ವೇಳೆ ಅವೇಕ್ ಒಂದು ಸಡನ್ನ ಕಡಪರ ಬಲ್ಲಿ ಐಕ್ ಏನು ಅನ್ಕೊಡು ಪಂಡ ನೀರ್ದ ಬರಿಟ್ ಪೋದು ಒಂಚೂರು ಪೊರ್ತು ಉಂತೋಡು ತೊಜ್ಪವ್ಯಾನು ನೀರ್ದ ಬರಿಟ್ ಪೋದು ಒಂಚೂರು ಪೊರ್ತು ಉಂತುದಾನಾಗ ತುಲೆ ಮುಲ್ಪ ತುಲೆ ಒಂದು ಒಂಥರ ಗುಳ್ಳೆ ಗುಳ್ಳೆ ಉಂಡು ತುಲೆ ನಡೆ ಉಂಡು ಗುಳ್ಳೆ ಗುಳ್ಳೆ ಗೊತ್ತಾಪುಂಡಿಜ್ಜ ಅವು ಅವು ಇಂಚ ಎಂಚ ಬೂರ್ನು ಪಂಡ ಇಂದು ಇಂಚ ಗುಳ್ಳೆ ಗುಳ್ಳೆ ಎಂಚ ಬರ್ಪುಂಡು ಪಂಡ ನೊರೆ ನೊರೆ ತುಲೆ ಈತೆ ಮುಲ್ಪ ಪೊಯ್ಯೆ ಒಂದೊಂಜಿ ಏನು ಒಂಜಿ ಒಂದು ಪನ್ಪುನ ಒಂದೀತೆ ಪೊಯ್ಯೆ ನಟ ಪೊಯ್ಯೆ ಉಂಡು ತುಲೆ ನೀರು ಅಲ್ಪ ಉಂಡು ಆ ನೀರು ಒಂಜಿ ವೇಳೆ ತುಲೆ ಮುಲ್ಪ ಆ ನೀರು ಒಂಜಿ ವೇಳೆ ಜಾಸ್ತಿ ಒಂಜಿ ವೇಳೆ ಬರೋಂದಿತ್ತಂದಾಂಡ ಗಟ್ಟ ಸೈಡ್ ಬರ್ಸ ಬತ್ತ ಊರಿಗೂ ನೀರು ಬರೋಂದಿತ್ತಂಡ ಊರ್ದ ಸುದಕ್ಕೆ ತೂಲೆ ಮುಲ್ಪ ತೊಚ್ಪವೆ ಅಲ್ಲೇ ಇಂಚ ಬರ್ಪುಂಡು ಇಂದು ಇತ್ತಂಜಿ ಎಲ್ಲ ಎಕ್ಸಾಂಪಲ್ ಅಂತ ತೊಚ್ಪವನ ಇತ್ತಲೆ ಇಂಚ ಬರ್ಪುಂಡು ಇಂಚ ಬನ್ನಾಗ ಜಾಸ್ತಿ ಅವನು ಬರ್ಪುಂಡು ಗೊತ್ತಾಂಡ ಜಾಸ್ತಿ ಅವನು ಬನ್ನಾಗ ಈ ಪೊಯ್ಯೆ ಒಣಗುದನ ಪೊಯ್ಯೆ ಉಂಡತ್ತ ಐಕ್ ನೀರು ತಾಗದನಾಗ ಅವು ನುಂಗುದನ ಪೊಯ್ಯದೊಟ್ಟಿಗೂ ಆ ಅಂಚ ಅವು ನೂರೆ ಅಂಚ ಪೋಂದಿಪ್ಪು ಅಂತಲೇ ಅಂತಲೇ ಬರೋನುಂಡು ನೀರು ಬರೋನುಂಡು ಒಂದು ಅರ್ಥ ಯಾನದಲ್ಲ ಸುದ್ದೆ ತಂದಿಟ್ಟಿಜ್ಜಿ ಯಾನ್ ಇಂಚಿಡು ಬರೀಟುಲ್ಲೆ ಅಂಚಿದು ಬರ್ರಾಪುಂಡು ಅಂಚ ಯಾನ್ ತುಷ್ಪ ಉಂಟು ಕೆಲವರಿಗೆ ಗೊತ್ತಿಪ್ಪುಜಿ ಕೆಲವರಿಗೆ ಗೊತ್ತಿಜ್ಜ ಅಂದೆ ಪೋಪೆರು ಕಡತದು ಅನಾಹುತ ಆಪುನಂಚಿನ ಚಾನ್ಸಸ್ ಇಪ್ಪುಂಡು ತಲೆ ಮುಲ್ಪ ತುಷ್ಪವೆ ನೀರು ಇಡೇ ಮುಟ್ಟ ಬರ್ಪುಂಡು ತೋಜುಂಡ ಚೂರು ಬರೋನಂತಲೆ ಓರೋನೆ ರಬಾಸ್ ಅಡ್ ಬತ್ತದು ಇಂಚಿ ಬತ್ತಲೆಕ್ಕ ಮುಲ್ಪ ಆತು ಗೊತ್ತ ಜಾಂಡಲ ನೀರೊಂದು ಬರೋನುಂಡು ಇಂದು ಎಂಕ್ಲೆಗೆ ಎಲ್ಲಿಪ್ಪುನಾಗ ದಿಂಚೆ ಎಂಕ್ಲೆಗೆ ಇಲ್ಲದಾಕಲು ಪಂಡದ ಕೊರ್ದು ಎಂಕ್ಲೆಗೆ ಗೊತ್ತು ಅಂಚದ ಎಂಕ್ಲೆ ಒಂಜಿ ವೇಳೆ ತುದೆ ಕಡಪರ ಇತ್ತಂಡಲ್ಲ ಇಂಚ ಉಂತುದು ನೀರು ಬರೋಂದು ಒಂಜಿ ವೇಳೆ ಇತ್ತುನಂದಾಂಡ ಕಡಪರ ಪೋಪುಜ ಒಂಜಿ ವೇಳೆ ಬರೋಂದು ಇತ್ತು ಚಿಂದಂಡ ಕಡಪುವ ಇತ್ತ ಕ್ಲೀನ್ ಉಂಡು ನಮ್ಮನ ಸುದೆತ್ತ ನೀರು ಇಂಚ ಹತ್ತುವರೆ ಕ್ಲೀನ್ ಉಂಡು ಅವೇ ಒಂಥರ ಒಂತೆ ಪಡ್ತಾನೆ ಒಂಚೂರು ತೂಂತು ಒಂದು ತುಯ್ಯಾಂಡ ಮುಲ್ಪದಲ್ಲಿ ಮುಲ್ಲದ ಜಾಸ್ತಿ ನೀರು ತೊಚ್ಪವೆ ಅಂತಲೇ ರಬಸ್ ಅಡಿ ಇಂಚಿ ಬತ್ತದ ಹಾಕ್ಲಕ್ಕೆ ಹಾಕೊಂಡು ಅವು ಪಂಡ ಜಾಸ್ತಿ ಅವೊಂದು ಬರ್ಕೊಂಡು ಒಂದು ಅರ್ಥ ನೀರು ಜಾಸ್ತಿ ಉಂಡು ಜಾಸ್ತಿ ಅವೊಂದು ಉಂಡು ಒಂದು ಅಲ್ಪ ತೋಜುಂಡು ಯಾನ್ ತುಚ್ಪವೆ ಯಾನ್ ಇಂಚ ಈ ಬೆಳ್ಳ ತೋಜ್ಪವ ನಡೆ ಮುಟ್ಟ ಚಂಡಿ ಅವೊಂದುಂಡು ಚಂಡಿ ಆತಂಡು ಇಂಚು ನುಂಗುದುಂಡು ನೆಟ ನುಂಗುದುಂಡು ಕಲ್ಲುಲು ಪುರ ಈ ಅಲ್ಲ ಆ ಓಡೆ ಮುಟ್ಟ ಬರೋನುಂಡು ತುಲೆ ಅವು ಉಳುಯ್ತುಂಡು ನೀರು ತಿರ್ತಿತ್ತಿನ ನೀರು ಇಂಚಿ ಬರೋನುಂಡು ತಡೆ ಮುಟ್ಟ ಚಂಡಿ ಅನ್ನೋದು ಅಂಚಿನ ಮಿತ್ತು ಬರ್ಪುಂಡು ಜಾಸ್ತಿ ಹಾಕೊಂಡು ನೀರು ಒಂಚ ಕರೆಕ್ಟ್ ತೋಚ್ಬೇಕು ಒಂತೆ ಸೈದ ಕಲ್ಲು ಚಂಡಿ ಇಜ್ಜಿ ನೆಟದ ಅಳಿತದ ಚಂಡಿ ಉಂಡು ಅಡೇ ಮುಟ್ಟ ಬರೋನುಂಡು ನೀರು ಬತ್ತದುಂಡು ತುಲೆ ಅಲ್ಲ ಕೆಲವರಿಗೆ ಗೊತ್ತಿಪ್ಪುಜಿ ಎಂಕ್ ನಾನೊಂಜಿ ವಿಡಿಯೋ ಮಲ್ಪರುಂಡು ಈ ಸುದೆತ್ತ ವಿಷಯಡ್ ಸುದೆತ್ತ ಬೊಕ್ಕ ನಡುಟು ನಡತಿನಂಚಿನಂಜಿ ವಿಷಯ ಅವು ಏನ ಪಂದು ಯಾನ್ ನಾನೊಂಜಿ ವಿಡಿಯೋಡು ಪನ್ಪೇನ ನೆಟ್ ಪನ್ಪುಜಿ ಪೋಯಿ ಬಲಂಬೆ ಪೋಪೆ ಎತ್ತು ಸೋಕುಂದಿಲ್ಲ ಬಳಪದೆಲ್ಲ ಕೊಂಡು ಒಂಥರ ಕಲರ್ದ ಕಲ್ಲುಲು ಅವಲ ಅಂಚನುಂಡು ಒಂದೊಂದು ಜನ ಎಲ್ಲೇ ವಿಡಿಯೋ ನಿಗ್ಲಿಗೆ ಇಷ್ಟ ಅಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತ್ರೆಗ್ಲೆ ಎದ್ದವಾಡು ಲೋಕ ಸಮಸ್ತ ಸುಖಿನೋ ಭವಂತು.